ಹುಷಾರಿಲ್ಲಾರತ್ತೆ ಯಾರು ಮಸ್ತ್ ಹ್ಯಾಪಿ ಆಡುದಿಲ್ಲ ದಾಯಿ ಗೊತ್ತುಂಡೆ ಎನ್ನ ಚಿಕ್ಕಿ ಬಾಬಾ ಹಾಕೊಂಡು ಓ ಬಾಳೆಂದು ಗೆಸ್ಟ್ ಮಾಡ್ತೀನಿ ನಿಖಲ್ ಗೆಸ್ಟ್ ಬಂದಿದ್ದು ಎಂಕ್ ಕವಿಸ್ ಪಾಡ್ಲೆ ಓ ಬಾಳೆಂದು ಇತ್ತ ಎನ್ನ ಚಿಕ್ಕಿ ಹಾಸ್ಪಿಟಲ್ ಉಳ್ಳೇರ ಅಲ್ಲಿಗೊಂಜಿ ಕಷಾಯ ರೆಡಿ ಮಾಡೋದಿಲ್ಲ ತುಲೆ ಓ ಕಷಾಯ ನಜ್ಜಿ ಮಂತ್ ತೋಷ್ಪ ಬೇರೆ ಅಲೆ ಮೇ ತೂಲೈತೆ ಪೆದ್ಮೆದಿ ಮರ್ದು ರೆಡಿ ಮಂತೊಂದುಲ್ಲ ಕಷಾಯ ಒಂದು ಮರ್ದತ್ ಒಂದು ಕಾಲ ಜೀರಿಗೆ ಕಷಾಯ ಪನ್ಪೇರು ಒಂದು ಬೆಲ್ಲ ಎರಡು ಮುಂಚಿ ಒಂದು 7 ಬೆಳ್ಳುಳ್ಳಿ ಎಸಲು ಒಂದು ಕಾಲ ಜೀರಿಗೆ ಒಂದು ಪೆದ್ದದಾಯಿ ಬುಕ್ಕ ಬಾಣಂತಿರೆಗ್ ಪೆದ್ಮೆದಿಗ್ ಕಷಾಯ ಕೊರು ಅಂತ ಎಡ್ಡೆ ಮುಂಚಿ ಈತ ಎಡ್ಡೆ ಮುಂಚಿ ಪಾಡೋಡು ಫುಲ್ ಇತ್ತೆ ಗ್ರೈಂಡ್ ಮಲ್ಪೋಡು ಪಂಡ ಪೊಡಿ ಮಲ್ಪೋಡು ಪೊಡಿ ಮಂತದ್ದು ನೀರು ಪಾಡ್ದು ಕೊದ್ಯಾವಡು ತೂಲೆತ್ತೆ ಮನ್ ತೋಜ ಬೆಂಚಂದು ತೂಲೆತ್ತೆ ಒಂಜಿ ಮಿಕ್ಸಿ ಜಾರ್ದ ತೊಂದ ಇಂದಕ್ಕೆ ಮಾತೆತ್ತ ಪಾಡೊಂದುಲ್ಲ ತುಲೆ ಕಾಲ ಜೀರಿಗೆ ಪಾಡೊಂದುಲ್ಲ ನಮ್ಮ ಏತು ಬೋರ್ಡ್ ಆತದ ತುನಿ ಕಾಲ ಜೀರಿಗೆ ನಮ್ಮ ಇತ್ತೆ 2 ಲೋಟೆ ದತ್ತು ಮಲ್ಪುನಿ ಅವು 2 ಲೋಟೆ ಮಲ್ತ ನಾವು ಕೊದ್ದಿ 1 ಲೋಟೆ ದತ್ತು ತಾಪುಂಡು ಒಂದಿತ್ತ ಹಾಸ್ಪಿಟಲ್ ಕೊನೆ ಯಾರವಡದು ಮಲ್ಪುನಿ ಇಂದ ಎಡ್ಡೆ ಮುಂಚಿ ಇತ್ತು ಪಾಡ್ದ ತೂಲೆ ರಡ್ಡು ಮುಂಚಿ ಒಂದು ಖಾರ ಲೆಪ್ಪುಂಡು ಕೈಪೆ ಲೆಪ್ಪುಂಡು ಆಜೆರ್ದು 7 ಸಲ್ದತ್ತು ಬೆಳ್ಳುಳ್ಳಿ ಪಾಡೊಂದುಲ್ಲ ತೂಲೆ ಅಂಚನೆ ಜೀರಿಗೆ ಪಾಡೊಂದುಲ್ಲ ತೂಲೆ నేను ಮಾತೈತೆ ಮಿಕ್ಸ್ ಮನ್ಪುಗ ಪೊಡಿ ಮನ್ಪೊಡು ತುಲೆ నేను ಪೊಡಿ ಮನ್ಪರೆ ದಿಯೊಂದುಲ್ಲ
ಯಾವ ಈತು ಕೊದ್ದಿನ ಒಂಜಿ ಗ್ಲಾಸ್ ನೀರ್ದ ತಾಂಡಿತ್ತೆ ತುಲೆ ಈಗ 2 ಗ್ಲಾಸ್ ನೀರು ಪಾರ್ದಿತ್ತೈತೆ ಒಂಜಿ ಗ್ಲಾಸ್ ತಾಂಡದು ಕಷಾಯ ರೆಡಿ ಆಂಡು ತುಲೆಂದೇನು ದೇನಾಲೆತ ಸ್ಟವ್ ಆಫ್ ಮಂತದ್ದು ಅರಿಪುಗ ತುಲೆಂದಿತ್ತ ರೆಡಿ ಆಂಡ್ ಕಷಾಯ ಉಂದೆನ ಫ್ಲಾಸ್ಕ್ ಪಾರ್ದು ಹಾಸ್ಪಿಟಲ್ ಕೊನಾರುಂಡು ತುಲೆ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತಲ್ಲ ನಮ್ಮ ಚಾನೆಲ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ಬಾಯ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಈ ವಿಡಿಯೋ ನಿಮಗೆ ಏನು ಮಾಡೋದಿಲ್ಲ ಬಾಯ್